ನಮಸ್ಕಾರ ಮಾತಿರಿಗಲ್ಲ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತಿರ್ಲ ಏನು ಚೊಲ್ಲರು ಸೌಖ್ಯತೆ ಸೊ ಎಲ್ಲ ಸೌಖ್ಯ ಸುಮಾರು ದಿನ ಆಡು ಡೈಲಿ ವ್ಲಾಗ್ಸ್ ಮನ್ ಬಂದೆ ಅಂಜದು ಒಂದು ಫಂಕ್ಷನ್ ನೀವು ವ್ಲಾಗ್ ಉಪ್ಪುಂಡು ಸೊ ಪೋಯಿನ ಪತ್ತಿನ ಅಂಚಿನ ವೀಡಿಯೋ ಪಾಡೊಂದು ಉಪ್ಪೆ ಬಕ್ಕ ಇಲ್ಲಾರ್ದ ರುಟೀನ್ ವ್ಲಾಗ್ ಅನ್ನು ಪಾಡು ಜದಾಯಪಂಡ ಸೇಮ್ ಇತ್ತಿನ ಮೆನ್ ಎಂಕೆ ಪಾಡ್ರೆ ಬೋರ್ ಹಾಕೊಂಡು ಡೈಲಿ ವ್ಲಾಗ್ಸ್ ಏಪಲ ಅಂಚ ಯಾನಿ ಏಪಲ ಓಡೆಗಾಡಲ ಪೋಯಿನ ಶಾಪಿಂಗ್ ಟ್ರಾವೆಲಿಂಗ್ ಅಂಚೆನೆ ಇಂಚ ಫ್ಯಾಮಿಲಿ ಫನ್ ದಾದಾಂಡಲ ಒಂಜಿ ಫಂಕ್ಷನ್ ಮತ್ತಿತ್ತನ ಮಾತ್ರ ನಾವೇನು ಶೇರ್ ಮಂತೊಂದು ವ್ಯಾತೆ ಜಾಸ್ತಿ ಅದು ಸೊ ಅಂಚ ಬೊಕ ಇನಿಲ ಅಂಚೆನೆ ಒಂಜಿ ಶಾಪಿಂಗ್ ಉಂಡು ಅಂಚ ವಿಡಿಯೋ ಮನ್ಪಗ ಬಂದಿತ್ತೆ ಕಾಂಡಿಡ್ದು ಸ್ಟಾರ್ಟ್ ಮಾಡ್ತೀನಿ ವ್ಲಾಗ್ ಸೊ ಚಾಮತ ಪರ್ದಾಂಡು ನಾನು ಒಂಜಿ ಕಜಿಪ್ ಮನ್ಪಗ ಬಂದು ಬೊಕ ಇನಿ ಶನಿವಾರ ಸೊ ಎಲ್ಲಿ ಒಂದು ಶಾಪಿಂಗ್ ಉಂಡು ಪಂಡ ಎಲ್ಲೇ ಪೋಯಿ ಪನ್ನೆ ನೀನು ಸಂಡೇ ಬಟ್ ನಮ್ಮ ಸೋನಿ ಉಳ್ಳಲ್ಲ ಅಲ್ಲಿಗೆ ಏಪಲ ವೀಕ್ ಆಫ್ ಶನಿವಾರ ಅಂಚದಾಲ ಇನ್ನಿಯೇ ಪೋಯಿ ನಮ್ಮ ಒಂಜಿ ಶಾಪಿಂಗ್ ಮನ್ಪೇರು ಉಂಡು ಪಂಡ ನಮಕೊಂಜಿ ಮದ್ವೆ ಉಂಡು ನಮ್ಮ ಕಸಿನ್ನ ಅಂಚದು ಶಾಪಿಂಗ್ ಅವೊಂದೇ ಉಂಡು ಒಂಜತ್ತು ಒಂಜಿ ಅವು ಪಂದು ಒಂಜೊಂಜಿ ನೆನಪನಾಗ ಒಂಜೊಂಜಿ ಗೆತ್ತೊನ್ನ ಬೇಲೆ ಅಂಚದು ಅಲ್ಲ ಇನಿ ಪೋಯಿ ನಮಕ್ ಕೆಲವೊಬ್ಬರ ಐಟಮ್ಸ್ ಪೋಡ್ ಬಂತಲ್ಲ ಸೊ ಅಂಚದು ಇನಿ ಎಂಕ ಸಾರಿ ಮತ್ತು ಶಾಪಿಂಗ್ ಆದ ನೆಂದಲ್ಲ ಬೊಕ್ಕ ಹಸ್ಬೆಂಡ್ ಒಂಜಿ ಡ್ರೆಸ್ ತಗೊಂಡ್ರುಂಡು ಅಂಚ ಬೊಕ್ಕ ಮೌಲ್ಯ ನಕ್ಲಿಗೆ ಡ್ರೆಸ್ ಯಾನೆ ಸ್ಟಿಚ್ ಮನ್ಪುನು ಸಾರಿಡ್ ಸೊ ಐಕೊಂಜಿ ಮ್ಯಾಚಿಂಗ್ ಬ್ಯಾಂಗಲ್ಸ್ ಮಾತ ಬೋಡತ ಸೊ ಐಕ್ ತಕ್ಕ ಮ್ಯಾಚಿಂಗ್ ದೊತ್ತೊನ್ನನಿಗೆ ಒಂಜಿ ಮಲ್ಲ ಕಷ್ಟ ಅಂಚ ಅದು ಅಕ್ಲಿಗೆ ಬರೋ ದೊತ್ತೊಂಡ್ರೆ ಬಂದಿದ್ದೆ ಇನಿ ಪಿದಾಡ್ದ ಸೊ ಅಂಚ ಇದ್ದಿ ವ್ಲಾಗ್ ನೀನು ಇತ್ತೆ ಸ್ಟಾರ್ಟ್ ಮಾಡಿನ ಕಾಣಿರ್ದೆ ನಾನು ಬಕ್ಕ ಯಾನು ಶಾಪಿಂಗ್ದೆಲ್ಲ ವೀಡಿಯೋನ ಕಂಟಿನ್ಯೂ ಮನ್ಪೆ ಸೊ ಅಂಚ ಬಕ್ಕ ಇನ್ನಿತ ಸ್ಪೆಷಲ್ ಸೊ ಬೊಳ್ಳೊಲಿದ ಚೋಳಿದೊಪ್ಪುನು ಕಜಿಪು ಒಂದು ಕಡ್ಲೆಲ್ಲ ಮನೋಲಿಲ್ಲ ರೆಸ ಮನ್ಪಗ ಬಂದು ಬಕ್ಕ ಕಾಂಡೆ ತಿಂಡಿ ಇಂದು ಪಲಾವ್ ಆಂಡು ಅಂಚೆ ಪರ್ಲಕನೆ ಕಜಿಪುರ ಮಂತ್ರ ಅಪರಪ ಮಂತ್ರ ರೆಡಿ ಮಂದೀಗ ಬಕ್ಕ ಮೌಲ್ಯನಿ ಸ್ಕೂಲ್ ಹೊಡ್ತೆ ಬತ್ತಿಲಕನೆ ಪೋಯಿ ಪಂದು ಉಲ್ಲ ಸೊ ಅಂಚ ಓಕೆ ಇಲ್ಲಿತ ವ್ಲಾಗ್ ಒಂದು ಬಕ್ಕ ನನ್ನ ಮದ್ಮೆದಾನೆ ವ್ಲಾಗ್ ಬರೋಂದುಪ್ಪುಡು ಸೊ ಒಂಜೊಂಜಿ ಮದ್ಮೆ ಪನ್ನಾಗ ಹಳದಿ ಮೆಹಂದಿ ಮದುವೆದ ಫಂಕ್ಷನ್ ಕೂಡ ಅವು ಇಪ್ಪುಂಡು ಡೈಲಿ ವ್ಲಾಗ್ಸ್ ವೀಡಿಯೋ ಅಂತ ಒಂದುಪ್ಪಲೆ ಸೊ ಒಂತ ಎಂಟರ್ಟೈನ್ಮೆಂಟ್ ಮನ್ಪಗ ಬಂದ ಆತಿ ಬಕ್ಕ ಡೈಲಿ ವ್ಲಾಗ್ಸ್ ಮನ್ಪಗ ಬಂದು ಏನು ಬೋರ್ ಎಂಕೆ ಟೈಮ್ ತಿಕ್ಕುಜಿ ಅವೇನು ಡೈಲಿ ವ್ಲಾಗ್ಸ್ ಮಂತ ನಾವೇನು ಕೂಡ ಎಡಿಟ್ ಮಂತ್ ಪಾಡು ನನಗೆ ಕಷ್ಟ ಸೊ ಒಂಜಿ ಎಡಿಟ್ ಮನ್ಪುನ ಹಿಡಿದು ಮನದಿಂದ ಕೂಡ ವೀಡಿಯೋ ಮಂತ ನಾವು ಅಡಿಗೆ ಮೆಮೊರಿ ಫುಲ್ ಹಾಪುಂಡು ಸೊ ಮಂತಿನಲ್ಲಿ ವೀಡಿಯೋ ಡಿಲೀಟ್ ಆವೊಂದುಪ್ಪುಂಡು ಅಂಚ ಅದು ಡೈಲಿ ವ್ಲಾಗ್ಸ್ ಕಮ್ಮಿ ಮನ್ಪುನೆ ನಾನು ಇಂಚೆನೆ ಉಪ್ಪುನೆ ಜಾಸ್ತಿ ಅದು ಶಾಪಿಂಗ್ ಟ್ರಾವೆಲಿಂಗ್ ಬಕ್ಕ ಒಡೆಗಂಡಲ ಫಂಕ್ಷನ್ ಅವು ಒಂದು ಪ್ರೊಬೋಯಿನೇ ಜಾಸ್ತಿ ವೀಡಿಯೋಸ್ ಮಂತು ಒಂದು ಉಪ್ಪೆ ಸೊ ಈತೆ ಬಕ್ಕ ಶಾರ್ಟ್ಸ್ ವೀಡಿಯೋ ಪ್ರಬಂಧ ಒಂದು ಉಪ್ಪೆ ಫನ್ನಿ ಸೊ ಅಂತೆ ತೆಲ್ಪವನ ಒಂಜಿ ಈ ಮಲ್ಲ ಕಲೆಗೆ ಅವು ತೆಲ್ಪವನ ಸೊ ಕಷ್ಟ ಅಂಚಾದ ಒಂಚೂರು ತೆಲ್ಪವನ ಪ್ರಯತ್ನ ಬರೋ ಒಂದು ಉಪ್ಪುನ ಆತೆ ವೀಡಿಯೋಸ್ ಪ್ರಯಾಣ ಮೌಲೆಲ್ಲ ಸೊ ಮೂಲ್ತುಲೆ ತಾರೈ ತಿನ್ಪುನು ಏತು ಜೋರುಂಡು ಪಂಡ ತಾರೈ ಕಟ್ಟು ಮನ್ಪುನಗನೆ ಉಂಡತಿ ಬಲ್ತೋಂದು ಬರ್ಪಲ್ ಗೊತ್ತಾಪುಂಡು ತಾರೈ ಕಟ್ಟು ಮನ್ಪುನ್ ಬಂದು ಕಟ್ಟು ಮಂತದ್ದು ಪೆರೈನೇಟಲ್ಲ ಬ ಕಟ್ಟಿಲ್ಕೊನೆಡೆ ಜಾಗೆ ಖಾಲಿ ಮನ್ಪುಜಿ ಅಂಚ ತಾರೈ ತಿನ್ನಿಯರೆಲ್ಲ ಕಲ್ತಿದ್ರು ತುಲೆ ಅಲೆ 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 ತುಲೆ ಸೊ ಅಂಚ ಸುಮಾರು ಬೇಳೆ ಉಂಡು ನನ್ನ ರಪರಪ ಅಡಿಗೆ ಪರ ಮಾಡ್ತಿದ್ದು ನನ್ನ ಪಿದಾಡ್ನು ಬಂಡ ಒಂಚೂರು ಬರ್ತಾ ಮೌಲ್ಯ ಸ್ಕೂಲ್ ಬರೋಡತ್ತ ಅಂಚ ಸೊ ಇನ್ನಿತ ಶಾಪಿಂಗ್ ಬ್ಲಾಗ್ ನಿಕ್ಲು ವೀಡಿಯೋ ಶಾಪಿಂಗ್ದ ತೋಡ್ದ ಆದ ಬೋರ್ಡ್ ಪನ್ಪುನು ಶಾಪಿಂಗ್ ಪಂದು ನಮ್ಮ ಒವೇನಿ ಏನೊಂದು ಪೋಪ ತುಲೆ ಅವು ದೊತ್ತೊಂದು ಇರಲ್ಲ ಡಬಲ್ ನಮಕ್ ದೊತ್ತೊಂದು ಪೋಪುಂಡು ಸೊ ಅಂಚೆನೆ ಶಾಪಿಂಗ್ ಬಂಡ ಸೊ ಅಂಚೆ ಇಂಕಲ ಒಂದು ಸಾರಿ ಪಂದತ್ತು ಮೆಹಂದಿಗೆ ಡ್ರೆಸ್ ಆವಡು ಐತ ನಡುಟು ಕೂಡ ಹಳದಿಗೆ ಟೀಮ್ ಉಂಡು ಮಗನ ಹಳದಿ ಕಲ್ಲರೆ ಪಾಡು ಬಂದು ಅಂಚದು ಹಳದಿಗೆಲ್ಲ ಡ್ರೆಸ್ ಆವಡು ಸೊ ಹಳದಿಗೆ ಮೊಕಲಿಗೆಲ್ಲ ಆವಡು ಏರಿಯಾಗ ಸೋನಿನ ನಮ್ಮ ಮೌಲ್ಯಗಳ ದಿತ್ಯಗಳ ಆವಡು ಆಯ್ದ ಬಕ್ಕ ಹಸ್ಬೆಂಡ್ಗೆ ಆವಡು ಸೊ ನಾನು ಇತ್ತೆ ಮದ್ಮೆ ಪಂಡ ಎಂಚ ಪಂಡ ಟೀಮು ಗ್ರೂಮ್ ಟು ಬಿ ಪಂದು ಉಪ್ಪುಂಡು ಆಯ್ತು ಬಕ್ಕ ಹಳದಿ ಮೆಹಂದಿ ಸೊ ಒಂದು ಪೂರಾನಾಗ ಐಕ ತಕ್ಕ ಕಲರ್ಲ ಒಂಜಿ ಉಪ್ಪುಂಡು ಟೀಮ್ ಲಕ ಐಕ್ ಬ್ಲ್ಯಾಕ್ ಪಾಡು ಬಕ್ಕ ಒಂದೇಕ್ ಹಳದಿ ಕಲ್ಲರಿ ಮೆಹಂದಿಗೆಲ್ಲ ಒಂದುವೇ ಕಲರ್ ಬಂದು ಅಂಚ ಪ್ಲ್ಯಾನ್ ಮೊಕನ ಬರು ಕಸಿನ್ ಅಕನ ಸೊ ಅಂಚದು ಗ್ರೂಮ್ ಟು ಬಿಲ ಮನ್ಪರುಂಡು ಐಕ್ ಬ್ಲ್ಯಾಕ್ ಕಲರ್ಗೆ ಅದಕ್ಕೆ ಹಳದಿ ಕಲರ್ ಸೊ ಮೆಹಂದಿಗೆ ಒಂಜಿ ಕಲರ್ ಸೊ ಅಂಚ ಭಾರಿ ಕಷ್ಟ ಸೊ ಅವೇ ಕಲರ್ ನಿಂತು ನಾಡೊಂದು ನನ್ನ ಪೋಡು ಸೊ ಈತ ಮಾತ ಉಂಡು ತೂಕ ಸೊ ಇದೆಲ್ಲ ರಪ್ಪ ಒಂಜಿ ಕಜಿಪ್ ಮನ್ಪುವೆ ತುಲೆ ಎನ್ನ ದಿತ್ತೆ ತುಲಿ ತಾರೈ
ಕಜಿಪ್ಪು ಕಡೆಯರನ್ನ ತಾರೆ ಖಾಲಿ ಅಪ್ಪನಂದು ಓಕೆ ರಪ್ಪ ಅದ್ರಲ್ಲಿ ಬಾಜನ ಉಂಡು ರಾಸಿ ಅವನ್ ಪುರ ತೆಗೆದು ನಾನು ಬಾ ಕಜೈಪುರ ಅದು ಕೂಡ ವಿಡಿಯೋನ ಕಂಟಿನ್ಯೂ ಮಾಡ್ಪುವೆ ಆದ್ನೇಟ ಕಡಲೆ ಮನೋಡಿ ಕಜಿಪ್ಪು ತೂಲೆ ರಸ ಮನ್ಪುನು ಮನೋಡಿ ಪರಂದದು ಅರ್ಧ ಬಸಿ ತುಲೆ ಪರಂದರ ಬಲ್ಲಿ ಮನೋಡಿ ಎಟ್ಟೆ ಹಾಕಿದ್ದು ಕಾಯಿ ಎಪ್ಪು ಮುಂಚೆ ಒಂದು ಪರಂದದು ನಾಡದಾದ ಅನ್ಕೊಂಡು ಮಂತೆ ಅನ್ನೋ ದಕ್ಕೆರ ಹಾಕೊಂಡ ಮಣ್ಣಲ್ಲಿಲ್ಲ ಕಡಲೆದ ಇನ್ನಿಲ್ಲ ಸ್ಪೆಷಲ್ ಕಡಲೆ ಮನೋಳಿ ಫೈನಲಿ ಕಜಿಪ್ಪಾಂಡು ನಾನೊಂದು ಬಾಜಂದಕ್ಕೆ ಒಂದು ಕುಂಟು ಬರ ಒಂಚೆ ಅದರೊಂದು ಆಯ್ತು ಬಕ್ಕ ಅವ್ವೆ ಡೈಲಿ ಲಾಕ್ಸ್ ಡೈಲಿ ರುಟೀನ್ ಲಾಕ್ ಬಂದು ಅವ್ವೆ ಇಂದು ಸೇಮ್ ಉಪ್ಪು ನಾನೇ ಎಪ್ಪಲ್ಲ ಅಂಚ ಅವನ್ ಪೂರ ಮಂತ್ದು ಬಕ್ಕ ಯಾನು ಬ್ಲಾಗನ್ನು ಕಂಟಿನ್ಯೂ ಮಾಡ್ಬೆ ಸೊ ಮೌಲ್ಯ ಪತ್ತಿ ಬಕ್ಕ ನಮ್ಮ ಡೈರೆಕ್ಟ್ ಶಾಪಿಂಗ್ ಹೋಗಿ ಮಾಡ್ಬೆ ಸೊ ತುಕ ಇವತ್ತು ಶಾಪಿಂಗ್ ಎಂಜ್ ಹಾಕೊಂಡು ಬಂದು ಸೊ ಆದ್ನೇಟ ಸೋನಿನ ಲೆಕ್ಕಡ್ ಕರ್ಮು ಜ್ಯೂಸು ಬಸ್ ಜತ್ತಿನೇ ನಮಗೆ ಫಸ್ಟ್ ಕರ್ಮು ಜ್ಯೂಸ್ ಹಿಡಿದು ನಮ್ಮ ಶಾಪಿಂಗ್ ಸ್ಟಾರ್ಟ್ ಆಗ್ಬಿಡುತ್ತೆ ಬಕ 7 ಗಂಟೆ ಮುಗಿಯು ನಮ್ದು ಗೊತ್ತು ಶಾಪಿಂಗ್ ನಮ್ಮ ಮುಲ್ಪ ಚಪ್ಪಲ್ಗೆ ತೊಂದರೆ ಬೈತ ಮೂಲ್ಮಿಲಾಗ್ರಿಸ್ ಬಸ್ ಸ್ಟಾಪ್ ಚಪ್ಪನಗನೆ ಈ ಶಾಪ್ ತಿಕ್ಕೊಂಡು ಅಂಚ ಸೋನಿನ ಕುಳಿಡೆಗೆ ಚಪ್ಪಲ್ದ ತೊಂದ್ರೆ ಪರ ಬರ್ಪಿನಿಗೆ ಅಂಚ ಮೂಲೆ ತೂವೊಂದುಲ್ಲೇರು ಐತೊಟ್ಟಿಗೆ ನಮ್ಮ ಮೌಲ್ಯ ಎಲ್ಲ ತೂವೊಂದುಲ್ಲದು ಸೊ ಮೌಲ್ಯಗೆ ಈ ಸಲ ಮಸ್ತ್ ಹೀಲ್ಡ್ ಚಪ್ಪಲ್ ಬೋಡಿಗೆ ಅಂಚ ತೂವೊಂದುಲ್ಲಲು ದಿತ್ಯ ಗುಂದಾವ ಜೋಕುಲ ಚಪ್ಪಲ್ಗಳ ಶೋಕ್ ಉಂಡು ದಿತ್ಯಾಗ ಐ ನಂಬರ್ ಎಲ್ಲಿ ಆಗ್ಬಿಡ ಮಾತ್ರ ಕೊರ್ಲಿಕ್ಕೆ ಬೆಲ್ಲಿ ಅವು ಮಾತ್ರ ನೇನೆ ಪಾರ್ದು ಗಿರ್ಗಂತ ಅವು ಇಂತ ಕಾರ್ ಇಂತ ಕ್ಲೋಸ್ ಅಪ್ ಓಪನ್ ಕಮ್ಮಿ ಮಂತ್ ನೀರಿನ ಶಾಪ್ ಅಡ್ರೆಸ್ ನಾನು ಶೇರ್ ಅನ್ಕೋಯ್ತೆ ಜಾಸ್ತಿ ಬಂದಿನ ಬರುಚಿ ಬಂದ್ಪೈತೆ ಈ ರೀತಿ ಜಾಸ್ತಿ ಕೊರಡ್ಸಿ ಹಿರೇಗೆ ಮಾತ್ರ ಕಮ್ಮಿ ಆಗ್ತದೆ 750 ಬಲೆ ಬಲೆ ಅಂಗಡಿ ಬಲೆ ಕಮ್ಮಿ ಮಂತಿರವೆ ಮಾತಾಡ ಬಲೆ 1100 ಕೊರಲೆ ಫುಲ್ ಕಮ್ಮಿ ಎಂಕಲ್ನ ಲೊಕೇಶನ್ ಕೂಡ ಮಾಡಲಿ ಬಲೆ ಬಲೆ ಅವೆ ಮಕ್ಕನ ಶಾಪ್ಗೆ ಮಸ್ತ್ ಡಿಸ್ಕೌಂಟ್ ಮಂತಿರವೆ ಓಲು ಒಂದು ಮಿಲಾಗ್ರಿಸ್ ಬಸ್ ಸ್ಟಾಪ್ ಡಿ ಅಲ್ಲಿ ಬೇಲೆಗೆ ಜನ ಒಂಚ ಕಮ್ಮಿ ಅನ್ಪ್ಲೆ ಕಾಸು ಅಲ್ಲೊಂದ ಚಪ್ಪಲ್ ಪೂರ ಕ್ಲೀನ್ ಮಂದಿಗೆ ಒಂದಿಲ್ಲ ಅಲ್ಲದೆ ಡಿಸ್ಕೌಂಟ್ ಅನ್ಪ್ಲೆ ಚಪ್ಪಲ್ ಇದು ಜಾತ್ರೆನೆ ಮುಲ್ಪ ಸೊ ನಮ್ಮ ಒಂದು ಡ್ರೆಸ್ ಮ್ಯಾಚಿಂಗ್ ಡ್ರೆಸ್ ಒಂದಿಲ್ಲ
ಮುಲ್ಪ ಏತ್ಲುಂಡು ನಮ್ಮ ಬ್ಲ್ಯಾಕ್ ಬೋರ್ಡ್ ಇತ್ತು ರೂಮ್ ಟು ಬೀಗ್ ಅಂತ ಒಂದೇ ಇಲ್ಲ ತಗೊಂಡಿಲ್ಲ ಸಿಕ್ಕಂದ ಎನ್ನೊಂಜಿ ಫೈನಲಿ ಬ್ಲ್ಯಾಕ್ ಕಾಂಡ್ ಡ್ರೆಸ್ ಮೌಲ್ಯಾಗ ಆತಜಿ ಮೌಲ್ಯಾಗ ನಾನೊಂಜಿ ಬೇತ ಶಾಪ್ ಸೇಮ್ ಸೇಮಾ ಅವು ತಿಕ್ಕಿಜಿ ಮಕ್ಕಳಿಗೆ ನಮ್ಮ ನೆಟ್ಟಿರ್ದ ಕೂಡ ಜಾಗೆ ಖಾಲಿ ಅಂತಂದಿಲ್ಲ ಬಾರಿ ದೊಡ್ಡ ಹೋಗಿ ಸಮ ನಿಂಗೆ ಇದೆಲ್ಲ ವೆಯ್ಟ್ ತಗೊಂಡು ಎಲ್ಲ 43 ಎಷ್ಟ ನಮ್ಮ ಇತ್ತೆ ಶಾಪಿಂಗ್ ಮುಲ್ಪ ಪಾವನಿಗೆ ಬೈದ ಅಲ್ಲ ಅಲ್ಲ ಅಂಚಿನವ ಚೋನ್ನಿಕ್ ಮುಲ್ಪ ಎಂಕ್ಲೆಗ್ ಮೆಹಂದಿಗೆ ಡ್ರೆಸ್ ಹಸ್ಬೆಂಡ್ಗೆ ಮತ್ತು ಆವಡಿತ್ತನು ಅಂಚ ಎಂಕ್ಲೆಗ್ ದೊತ್ತೊನ್ನಾಗ ಹಸ್ಬೆಂಡ್ ಮೌಲ್ಯನಕ್ಲೆಗ್ಲ ದಿತ್ತೆಗ್ಲ ಮದ್ಮೆಗೆ ದೊತ್ತೊನು ಡ್ರೆಸ್ ಅನ್ಪಂಡಿರ್ ನಾನು ಸ್ಟಿಚ್ ಮಂತೊಂದು ಕುಳ್ಳ ಇಡೀ ದಿನ ಹಾಪುಣಂದು ಸೊ ಯಾನು ಆಲ್ರೆಡಿ ಸ್ಟಿಚ್ ಮಂತದ್ದು ಇದಿತ್ತೆ ಒಂತೆ ಕಟ್ ಪುರ ಮಂತದ್ದು ಅವು ಬುರ್ಚಿಗೆ ಅಕ್ಲೆಗೆ ಬೇತೇನೆ ದೊತ್ತೊಂದು ಅಂದ್ಪಂಡಿರು ಒಂಚೂರು ಗ್ರ್ಯಾಂಡ್ ದೊತ್ತೊಂದು ಬಂದು ಸೊ ಅಂಚ ಅದು ಮೌಲ್ಯಗ್ಲ ದಿತ್ತೆಗ್ಲ ಡ್ರೆಸ್ ಮೂಲೆ ದೊತ್ತೊನ್ಯ ಕೂಡ ಅಕ್ಲೆಗ್ಲ ಅಂಚ ಬಕ್ಕ ಹಸ್ಬೆಂಡ್ಲ ತೂವೊಂದುಲ್ಲೇರು ಅವಾ ಬಿಗ್ ಬಾಸ್ ಟೈಮ್ ಬಂದು 4:15 ಮೊಕ್ಕನ ನಾನೆಲ್ಲ ಶಾಪಿಂಗ್ ಆತಿದ್ವಿ ಎಣ್ಣೆಕ್ಕಿತ್ತಣಿ ಇತ್ತು ಪೂರ್ತಿ ಎಣ್ಣ ಒಂದಿತ್ತು ನಿತ್ಯ ಮೊಕ್ಕನ ಪಾಪ ಸೆಟ್ ಮಂದು ಅಂದು ಶೋಕೊಂಡಿಯಾ ಐಕ್ ಅವೇ ಬ್ಲ್ಯಾಕ್ ಆ್ಯಂಟಿಗೆ ಇದೊಂದು ಅವು ಶೋಕೊಂಡದು ಸೈನ್ ಕೊಡಿ ಅಂತ ಓಕೆ ಶಾಪಿಂಗ್ ಮಾತ ಆಂಡ್ ಸೊ ಸರಿಕಟ್ಟು ವಿಡಿಯೋ ಮನ್ಪೇರೇನೆ ಆಯ್ಜಿ ಕೈಟ್ ಬ್ಯಾಗ್ ಮಾತ ಇತ್ತು ನಂಚದು ಶಾಪಿಂಗ್ದ ಬ್ಲಾಗ್ ಅರ್ಧಡೆ ಉಂತದಿತ್ತೆ ಸುಸ್ತಾತಣ ಮಸ್ತ್ ಒಂಜಿ ಕಡೆ ಇರೋದು ಒಂಜಿ ಕಡೆ ಅವು ಪನ್ಪು ನಾನೇ ಬುರ್ಚಿ ನಾಡು ನಾನೇ ಆಡ ಐಕ್ ತಕ್ಕ ಐಕ ಬೋಡೈನ ಮತ್ತು ಸೊ ಅಂಚ ಮನ್ಪೇರ ಆಯ್ಚಿ ಕಂಟಿನ್ಯೂಸು ಸೊ ಆತಿತ್ತು ವೀಡಿಯೋಸು ಅಂಚ ಸೊ ಬಕ ಇದಕ್ಕಿತ್ತ ವೀಡಿಯೋನು ಎಂಡ್ ಮನ್ಪುಗ ಬಂದು ಇದು ಇಲ್ಲಾಗ ಬತ್ತಿನ ಹತ್ರ ಬನ್ನಾಗ ಒಂದು ಮೀನು ಪತ್ತೊಂದು ಬತ್ತೀನಿ ಒಂದು ಮೀನು ಮಾರ್ಕೆಟ್ ಇರ್ತದನ್ನತ್ತು ಸೊ ಎಂಕಲೆಗೆ ಮುಲ್ಪ ಇಲ್ಲದಲ್ಪನೆ ಬನ್ನಾಗ ಅಲ್ಪ ಮಾರುವೀರು ಮಿತ್ತು ಸೊ ಬನ್ನಾಗ ಪತ್ತೊಂದು ಬತ್ತೀನಿ ಅಂಚ ಮತ್ತು ಫ್ರೈ ಮನ್ಪುಗ ಬಂದು ಸೊ ಅಡೆಗೆ ಹಿಡಿತ ನಾನು ಕಜಿಪ್ ಮನ್ಪಗ ಒಂಚೂರು ಫ್ರೈಗೆ ಪುರ ಮೀನು ಮನ್ಪೇರು ಉಂಡು ಮಂತದ್ದು ಕಂತಿಜಿ ಸೀದಾ ಅಂಚನೆ ಪತ್ತೊಂದು ಬರ್ತೀನಿ ನಿಜ ಮೀನು ಪುರ ಕ್ಲೀನ್ ಕಟ್ ಮನ್ಪದು ಪುರ ಪತ್ತೊಂದು ಬರ್ತೀನಿ ಸೊ ಕಟ್ ಮನ್ಪುವೇನೆ ಅಂಚ ಇನ್ನಿತ ಬ್ಲಾಗ್ ನಿಡೆಗೆ ಎಂಡ್ ಮನ್ಪುವೆ ಸೊ ಇನ್ನಿತ ಈ ಬ್ಲಾಗಿಗೆ ಒಂಚು ಲೈಕ್ ಮನ್ಪ್ಲೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಬಾಯ್.